ಹಲೋ ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂದು ಸೋಮವಾರ ಕಾಂಡೆ ತನೀಶನ್ನು ಶಾಲೆಗೆ ಪೂರ ಕಡತದಾಯಿ ಬೊಕ್ಕ ಮಧ್ಯಾಹ್ನದ ಪ್ರಿಪ್ರೇಷನ್ ಆವೊಂದುಂಡು. ಸೊ ಇನಿ ಮಧ್ಯಾಹ್ನ ಎಂದಾದ ಮಲ್ತೊಂದುಲ್ಲೆ ಎಂದು ನಿಕ್ಕಲ್ ನೋಟು ಶೇರ್ ಮಂತೊಂದುಲ್ಲೆ. ಆಫ್ ಕೋರ್ಸ್ ರೆಸಿಪಿ ಮಿನಿ ಶೇರ್ ಮಲ್ಪಯೆ, ಬಟ್ ಇತ್ತೆ ಮನೋಲಿನು ದೇಯ್ದೆ ಒಂದು ಫಾರ್ಮ್ ಫ್ರೆಶ್ ಅನ್ ಪನೋಲಿ ಫ್ರೆಶ್ ಆಯ್ನ ಮನೋಲಿ ಒಂಜಿ 2 ದಿನ ಆತುಂಡು ಕನತದು ಅಂಗಡಿ ಹಿಡ್ದು ಕನದಿನತ್ತು. ಇಟ್ಸ್ ಅ ಫ್ರೀ ಮನೋಲಿ. ಐ ಮೀನ್ ಆಂಟಿ ಅಕ್ಕಲ್ನ ಇಲ್ಲಕ್ಕೆ ಬೋದಿತ್ತಿನಾಗ ಅವಲೇ ಗ್ರೋ ಆತಿನ ಮನೋಲಿನ ಒಂಚೂರು ಕೊರಿಯರ್ ಅವೆನ್ ದೀದಿತ್ತೆ 2 ದಿನ ಆಂಡು. ಸೊ ಫೈನಲಿ ಸೋಮವಾರ ಬರೋಡಾಂಡು ಒಂದೆನ್ ದೆತ್ತದು ದದಾಂಡಲ ಮಲ್ಪುಗ ಅಂದು ಫೀಲ್ ಆಂಡು. ಸೊ ಮನೋಲಿದ ದಾದನ ಒಟ್ರಾಶಿ ಮಲ್ತೊಂದುಲ್ಲೆ ಒಂಜಿ ಗಶಿಯ ಗೊಜ್ಜುವ ಮನೋಲಿ ಗೊಜ್ಜು ಒಂದು ಪನೋಲಿ ಗೊಜ್ಜು ಒಂದು ಆಯ್ ಪನೊಂದುಲ್ಲೆ ಗೊತ್ತುನೆ. ಯಾನು ನೆಕ್ ಒಂಜಿ ಬೇತೆ ಮಸಾಲ ಒಂಜಿ ಆ್ಯಡ್ ಮಲ್ತೊಂದುಲ್ಲೆ. ಓ ಮಸಾಲ ಓ ಕಂಪನಿದ ಮಸಾಲ ಅಫ್ಕೋರ್ಸ್ ರೆಡಿಮೇಡ್ ಮಸಾಲ ಓ ಪಾಡಿ ಎಂದು ಯಾನಿಕಲೆ ತೊಚ್ಪಾವೆ. ಮನೋಲಿನ ನಾರ್ಮಲ್ ಅದು ನಿಕುಲ್ ಎಂಚ ಪ್ರಿಪೇರ್ ಮಲ್ಪರ್ ಅಂಚೆನೆ ಪ್ರಿಪೇರ್ ಮನ್ಪಲೆ, ಬಟ್ ಲಾಸ್ಟ್ ಒಂಚೂರು ಒಂಜಿ ಮಸಾಲ ಪಾಡ್ಲೆ ನಿಕಲೆ ಗೊತ್ತುಂಡ ಕೆಲವೊಂಜಿ ಪಲ್ಯಾಗು ಯಾನ್ಲ ಒಂಜಿ 2-3 ಸಲ ಆತು. ಓ ಮೈ ಗಾಡ್ ಮಸ್ತ್ ಸಲ ಮ್ಯಾಗಿದ ಮ್ಯಾಜಿಕ್ ಮಸಾಲ ಆ್ಯಡ್ ಮಲ್ತದು ಕೆಲವೊಂಜಿ ಪಲ್ಯ ಮಲ್ಪೆ ಎಂಕಲೆ ಟೇಸ್ಟ್ ಇಷ್ಟ ಆಪುನು ಎಂಕಂತೂ ಸ್ಪೆಷಲಿ. ಎನ್ನ ಹಸ್ಬೆಂಡ್ ಒಂಜಿ 2 ಸಲ ತಿಂತೇರು ಬೊಕ್ಕ ಅರೆಗೆ ಇಷ್ಟ ಆಯ್ಜಿ ಅರೆಗು ಇಂಚ ಪೂರ ಕೆಲವೊಂಜಿ ಮಸಾಲ ಇಷ್ಟ ಆಪುಜಿ. ಬಟ್ ಎಂಕ್ ತನೀಶಕ್ಕೆ ಪೂರ ಇಷ್ಟ ಆಪುಂಡು. ಮ್ಯಾಗಿ ಲವರ್ಸ್ ನಕುಲು ಎಂಕುಲು ಗಡಿ ಮ್ಯಾಗಿ ನೂಡಲ್ಸ್ ತಿನ್ಪು ನಕುಲು ಎಂಕಲೆಗೆ ಇಷ್ಟ ಆಪುಂಡು. ನಮ್ಮ ಊರ್ದ ಕಲೆಗೆ ಆ್ಯಕ್ಚುಲಿ ಈ ಕಡೆದು ಪಾಡ್ದಿನ ಮಸಾಲನೇ ಜಾಸ್ತಿ ಇಷ್ಟ ಆಪುನು. ರೆಡಿಮೇಡ್ ಮಸಾಲ ಪೂರ ಇಷ್ಟ ಆಪುಜಿ. ಸೊ ಇನಿ ಏನ್ ಪಾಡ್ದಿನ ಮಸಾಲ ನಿಕುಲು ಹೊರಕಂತದ್ದು ಟ್ರೈ ಮಲ್ಪುಲೆ ಇಷ್ಟ ಆನ ನಿಕುಲ್ ಕಂಟಿನ್ಯೂ ಮಲ್ಪುಲೆ ಏಪಲ್ ಒಂಜೆ ಲೆಕ್ಕ ತಿನ್ಪುನೆಕ್ ಒಂಚೂರು ಸ್ಪೆಷಲ್ ವೆರೈಟಿ ಬೋರ್ಡು ಒಂದು ಫೀಲ್ ಆಪುಣತೆ ನಮಕ್ ಅಪ್ಪಾಗ ಇಂಚಿನ ಪೂರ ಮಸಾಲನ ಆ್ಯಡ್ ಮಲ್ತಿನ ತಿನ್ನರಿಗೆ ಎಡ್ಡೆ ಆಪುಂಡು. ಮ್ಯಾಜಿಕ್ ಮಸಾಲ ಆತೆ ಐ ಮೀನ್ ಮ್ಯಾಗಿದ ಮ್ಯಾಜಿಕ್ ಮಸಾಲ ಆತೆ ನಿಕುಲ್ ಟ್ರೈ ಮಲ್ದಿತ್ತು ಜಡ ಒಂಜಿ ಸಲ ಟ್ರೈ ಮಲ್ಪುನೆಕ್ ದಾದ ಉಂಡತೆ. ಸೊ ಕನತದ್ದು ಟ್ರೈ ಮಲ್ಪುಲೆ ಇಷ್ಟ ಅಂಡ ಕಂಟಿನ್ಯೂ ಮಲ್ಪುಲೆ ಜಿನ ಡಿಸ್ಕಂಟಿನ್ಯೂ ಮಲ್ಪುಲೆ. ಸೊ ಯಾನೆಕ್ ಓ ಮಸಾಲ ಆ್ಯಡ್ ಮಲ್ತೆ ಓ ಕಂಪನಿದ ಆ್ಯಡ್ ಮಲ್ತೆ ಅಂದರೆ ಇತ್ತೆ ಶೀಘ್ರದಲ್ಲಿ ತೋರಿಸ್ತೀನಿ. ಕಾಯ್ತಾ ಇರಿ, ವಿಡಿಯೋ ನೋಡ್ತಾ ಇರಿ. ಸೊ ಇನ್ನಿತ ವಿಡಿಯೋ ಸ್ಪೆಷಲ್ ವಿಡಿಯೋ ಯಾನ್ ಬೇಲೆ ಮಲ್ತೊಂದು ಪುನಃ ನಾಟಿಲ್ ಮಲ್ತೊಂದು ಪುನಃ ಕಿಚನ್ ನೋಡು ದಾದ ಪೂರ ಮಲ್ತೊಂದುಲ್ಲೆ ಅನ್ನೊಂದು ಇನ್ನಿತ ವಿಡಿಯೋಡು ಶೇರ್ ಮಲ್ತೊಂದುಲ್ಲೆ. ಪ್ಲೀಸ್ ಯಾ ಮಾತೆಲ್ಲ ನಿಕಲ್ಲ ಮೋಕೆ ಸಪೋರ್ಟ್ ಎಂಕಲ ಕೊರ್ಲೆ ದಾಯ್ ನಿಕಲ್ ಖಾಲಿ ವಿಡಿಯೋ ತೂಪರು ಒಂಜಿ ಶೇರ್ ಮಲ್ಪುನೆಟ್ಟು ದಾದ ಉಂಡು ನಿಕಲ್ನ ಫೇಸ್ಬುಕ್ ಉಡು ನಿಕಲ್ನ ವಾಟ್ಸಪ್ ಗ್ರೂಪ್ ಉಡು ಎನ್ನ ವಿಡಿಯೋಲ್ಲ ಶೇರ್ ಮಲ್ಪುಲೆ. ಏತೋ ಜನ ತುಳು ವ್ಲಾಗರ್ಸ್ನ ಕಲೆಗೆ ನಿಕಲ್ನ ಮೋಕೆ ಕೊಡ್ತಾರೆ ಅಂಚೆನೆ ಸೇಮ್ ಅಂಚೆನೆ ಅವೇ ಮೋಕೆ ಎಂಕು ಕೊರುಂಡ ನಿಕುಲ್ ಎಂಕು ಪ್ರೀತಿ ಕೊರುಂಡ ಯಾನ್ಲ ರಾಶಿ ಮೋಕೆ ನಿಕಲಿಗೆ ಕೊರಲಿ. ಅಫ್ಕೋರ್ಸ್ ಇನ್ ರಿಟರ್ನ್ ಯಾನ್ ಖಂಡಿತವಾದ್ಲ ನಿಕಲಿಗೆ ಮೋಕೆ ಕೊರ್ಪೆ ಪ್ರೀತಿ ಮನ್ಪೆ ಯಾ ನಿಕಲಿಗೆ. ಸೊ ಅಂಚಾದೆ ಏನನ್ ಪ್ರೀತಿ ಮಲ್ಪರೆ ಮರಪೋಚಿ ಎಂಕಲ ಈ ಎಲ್ಲ ಯೂಟ್ಯೂಬರ್ ವ್ಲಾಗರ್ ನೋಯನಾತ್ ಅವಾರ್ಡ್ ಕೊರರ್ ಇಷ್ಟ ಇಜ್ಜಿ ಈ ತುಳುನಾಡ್ದ ಅಲ್ಲಿಗೂ ನಿಕಲ್ನ ಮೋಕೆ ತಿಕ್ಕಡೆ ಪ್ಲೀಸ್ ಓಕೆನಾ. ಸೊ ಸದ್ಯಗಿನ ಮನೋಲಿ ಪ್ರಿಪ್ರೇಷನ್ ಆವೊಂದುಂಡು ನಿಕುಲ್ ಎಂಚ ಮಲ್ಪರ್ ಅಂಚನೆ ಮಲ್ಪುಲೆ ಪಿರೋರ ಪನೊಂದುಲ್ಲೆ ನಾರ್ಮಲ್ ಮನೋಲಿ ಒರಿ ಒಂಜೊಂಜಿ ಲೆಕ್ಕ ಮಲ್ಪೇರು. ಸೊ ಯಾನು ನಾರ್ಮಲ್ ಅದು ಪಲ್ಯ ಎಂಚ ಮಲ್ಪೇರು ನಮ್ಮ ಊರ್ದಾಕುಲ್ ಅಂಚನೆ ಮಲ್ತೊಂದುಲ್ಲೆ. ಬಟ್ ಲಾಸ್ಟ್ ಒಂಜಿ ಮಸಾಲ ಆ್ಯಡ್ ಮಲ್ತೊಂದುಲ್ಲೆ ಬೋರ್ ಆಪುಣದೆ ಏಪಲ್ ಒಂಜಿ ಲೆಕ್ಕ ತಿನ್ನರೆ. ಸೊ ಅಂಚಾದು ಆ್ಯಕ್ಚುಲಿ ಇನಿ ನಮ್ಮ ಇಲ್ಲದಲ್ಪ ಒಂಜಿ ಕೋಲ ಉಂಡು. ಕೋಲಾಗ ಪೋಯರೆ ಆಪುಜಿ ಎಂಕ್ ಮೇ ಬಿ ಯು ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್. ಐ ಕಾಂಟ್ ಗೋ ಇಜಿನ ಎಂಕ್ ಪೋಯರೆ ಇತ್ತುಂಡು ಪೋದು ವೀಡಿಯೋ ಮಲ್ಪರೆ ಇತ್ತುಂಡು ವೀಡಿಯೋ ಮಲ್ತದು ನಿಕಲ್ ನೋಟು ಶೇರ್ ಮಲ್ಪರೆಲ್ಲ ಇತ್ತುಂಡು. ಬಟ್ ಅನ್ಫಾರ್ಚುನೇಟ್ಲಿ ಇನಿ ಕೋಲಾಕ್ ಪೋಯರೆ ಆಪುಜಿ. ತನೀಶ್ ಶಾಲೆಡ್ದು ಬಂದಾಗ ಲೇಟ್ ಆಪುಂಡು. ಸೊ ಅಂಚಾದು ಪಾಪ ಆಯ್ಲ ಮಿಸ್ ಮಲ್ತೊನ್ವೆನ ದಾದನ. ಆ್ಯಂಡ್ ಇಟ್ಸ್ ಸ್ಕೂಲ್ ಡೇ ಟುಮಾರೋ ಎಲ್ಲ ಸ್ಕೂಲ್ ಡೇ ಉಂಡು. ಈಗಲಿ ವೇಟಿಂಗ್ ಆಯ್ನ ಫಸ್ಟ್ ಇಯರ್ದ ನರ್ಸರಿಡ್ ಒಂಜಿ ಡ್ಯಾನ್ಸ್ ತೂತಿನ ಹಿಂಗೆ ನನಲ ನೆನಪುಂಡು. ಆಯ್ನ ಡ್ಯಾನ್ಸ್ ಫಸ್ಟ್ ಟೈಮ್ ಯಾನ್ಲ ಏನ ಹಸ್ಬೆಂಡ್ಲ ತೂನಾಗ ಇರ್ವೇರ್ನ ಕನ್ನಡ್ಲ ವಿ ಹ್ಯಾಡ್ ಟಿಯರ್ಸ್ ಏತು ಖುಷಿ ಆದಿತ್ತು ಗೊತ್ತು. ಕ್ಯೂಟ್ ಅದು ಇಂಚ ಒಂಜಿ ಅದನ್ನು ಕೈಟ್ ಒಂಚು ಪ್ರಾಪರ್ಟಿ ಕೊರ್ದಿತ್ತೇರು ಜಿಗ ಅಂದಿತ್ತಂಡು. ಅವು ಡ್ರೆಸ್ ಪೂರ ಹೆಂಗೆ ಸರಿ ನೆನಪುಂಡು. ಫೋಟೋ ದೇಯ್ದಿತ್ತೆ ಆ್ಯಂಡ್ ವಿಡಿಯೋಲ ದೇಯ್ದಿತ್ತೆ. ಬಟ್ ಅವೇನ ದುಂಬುದ ಮೊಬೈಲ್ ಡಿಲೀಟ್ ಆಣ್ತುಲೆ ಅಪ್ಪಾಗನೇ ಯೂಟ್ಯೂಬ್ ಮಲ್ದಿತ್ತುಂಡ ಎಂಕ್ ಮೆಮೊರಿಗ ಒಂಜಿ ವಿಡಿಯೋ ಇತ್ತದು. ಬಟ್ ಎಂಕ್ ಅಪ್ಪಾಗ ಪೂರ ಆತು ಇಷ್ಟ ಇತ್ತಂಡ ಅವೇ ಯೂಟ್ಯೂಬ್ ಮಲ್ಪರೆ. ಬಟ್ ಮಲ್ಪರೆ ಧೈರ್ಯ ಆತಿತ್ತು ಜಿ. ಓ ಮೈ ಗಾಡ್ ಇಲ್ಲದಕುಲ್ ದಾದ ಪನ್ಪೆರ ಇಲ್ಲದಕುಲ್ ನೆರ್ಪೆರ ದಾದನ ಎನ್ನ ಈ ಮ್ಯಾಡ್ನೆಸ್ಗೂ ಕ್ರೇಜಿಗೂ ಅನ್ನೋದು ನಾನು ಸ್ಟಾರ್ಟ್ ಮಲ್ದಿತ್ತು ಜಿ. ಬೊಕ್ಕ ನನದಾದ ಎಂಕ್ ಆಪುನೆ ಜಿ ಐ ಹ್ಯಾವ್ ಟು ಡೂ ದಿಸ್ ಐ ಹ್ಯಾವ್ ಟು ಡೂ ಸಮಥಿಂಗ್ ಅಂದು ಫೀಲ್ ಅದು ಎಂಕ್ ಎನ್ನ ಕ್ರೇಜನ್ ಯಾನು ಪಿದಾಯ್ ಪಾಡಿ ಫೈನಲಿ ಯೂಟ್ಯೂಬನ್ ಸ್ಟಾರ್ಟ್ ಮಲ್ತು ಬೊಡಿಯೆ. ಸೊ ಸ್ಟಾರ್ಟ್ ಮಲ್ತದು 2 years ಅಂತೂ ಡೆಫಿನೆಟ್ಲಿ ಆತನು. ಬಟ್ ಐ ಡಿಂಟ್ ಸಿ ಎನಿ ಸಕ್ಸಸ್ ತೂಜಿಂಡಲ್ಲ ಎಂಕ್ ಮಸ್ತ್ ಇಷ್ಟ. ಸೊ ಅನ್ಶಾದು ಯಾನು ವ್ಲಾಗಿಂಗ್ ಮಲ್ತೊಂದೆ ಒಳ್ಳೆ
ಓಕೆ ದಿಸ್ ಇಸ್ ಮೈ ಆಲ್ ಆಫ್ ಎ ಸಡನ್ ಒಂದೊಂದು ಸ್ಟೋರಿಲ ಬತ್ತುನೇನು ಈ ಹಟ್ಟಿಲ್ದ ನೋಡಿಟ್ಟು ಸ್ಲೋ ಮೋಷನ್ ಯಾ ನಾರ್ಮಲಿ ಏತು ಸ್ಲೋ ಕೆಲಸ ಮನ್ಪೆಂದು ನಿಕುಲ್ ತೂವೊಂದುಲ್ಲರ ಅದರ್ವೈಸ್ ಏಪಲ ಯಾನು ಬೇಲೆ ಮಲ್ತಿನೇನು ಫಾಸ್ಟ್ ಮೋಷನ್ ಪಾರ್ದು ಬಿಟ್ಪೆ ಬಟ್ ಇನ್ನಿ ನಾರ್ಮಲ್ ಅದು ತುಲೆ ಯಾನು 8 ಮಿನಿಟ್ಸ್ ದೆತೊಂಡೆ ಅಂದು ಪೂರ ನಿಕಲಿಗೆ ಗೊತ್ತಾವೊಂದುಂಡು ಬಟ್ ರಪ ರಪ ಮಲ್ಪುವೆ ಯಾನು ದಯಪಣ್ಣ ಎಂಕೆ ಏಪಲ ಕೆಲಸ ಫಸ್ಟ್ ಅದು ಬಿಡೋಡು ಬೊಕ್ಕ ಆ್ಯಂಡ್ ರಿಲ್ಯಾಕ್ಸ್ಡ್ ಕುಲ್ವೆ ಕೆಲಸ ದೀದು ರಿಲ್ಯಾಕ್ಸ್ಡ್ ಕುಲ್ಲರೆ ಎಂಗೆ ಕಾಪುನೆ ಜನ ಮಂಡೆ ಡಿಡಿ ಅವೇ ತಿರ್ಗೊಂದುಪ್ಪುನು ಏನ ಕೆಲಸ ಪೆಂಡಿಂಗ್ ಉಂಡು ಏನ ಕೆಲಸ ಪೆಂಡಿಂಗ್ ಉಂಡು ಓ ರೂಮ್ ಸೆಟ್ ಮಲ್ತದಿಚ್ಚಿ ಯಾನು ದೂರಾಂಡಲ ಪೋಂಡಲ ಆತೆ ಮಲ್ತುದೇ ಪೋಪುನು ಅಟ್ ಎನಿ ಕಾಸ್ಟ್ ಒಂಜಿ ವೇಲೆ ಮಲ್ಪರೆ ಆಯ್ಜಿಂಡಲ ಅಂಚನೆ ಪೋಂಡಲ ಎಂಕ್ ಅವ್ಲು ಪೋಯಿನೋಲು ಫಂಕ್ಷನ್ ಅಟೆಂಡ್ ಮಲ್ಪರೆ ಸರಿಯಾದ ಆಪುನೇ ಇಜ್ಜಿ ಅಯ್ಯೋ ಪೋದು ಬೆಡ್ ಸರಿ ಮಲ್ಪೊಡು ಸಿಂಕಡ್ ಬಾಜನ ಉಂಡು ದಿಕ್ಕುಡು ಆಡ್ಪೊಡು ನೆಲ ಒಚ್ಚುಡು ಓ ಮೈ ಗಾಡ್ ಅಂದು ಎಂಕ್ ಅವೇ ಟೆನ್ಷನ್ ಉಪ್ಪುನು ಸೊ ಅಂಚಾದ ಅಟ್ ಎನಿ ಕಾಸ್ಟ್ ಪೂರ ಕೆಲಸನ ಮುಗಿತದೇ ಪೋಪುನು ಆ್ಯಂಡ್ ಇತ್ತೆ ಪೂರ ತರಕಾರಿ ಪೂರ ಫ್ರಿಜ್ ಇಡ್ತುನಾಗ ಕೆಲವು ಪೂರ ಖಾಲಿ ಆದಿತ್ತು ಟೊಮೆಟೊ ಅಂತೂ ಒಂಜಿಲ ಆಯ್ತಿಜಿ ಸೊ ಅಂಚಾದೇನ ಹಸ್ಬೆಂಡಿಗೆ ಬಂದೆ ಪಂಡೆ ಮೋರಿಗ್ಬೋದು ತರಕಾರಿ ಕನಲೆಂದು ಅಂಚಾದು ಕನತೆರೆ ಆ್ಯಂಡ್ ಬನಾನಾ ಇಸ್ ಮೈ ಫೇವ್ರೆಟ್ ಫ್ರೂಟ್ ಯಾನ್ ಇಷ್ಟ ತಿನ್ಪುನು ಪರಂದು ಒಂಜೆ ಬೇತೆ ಓ ಫ್ರೂಟ್ಸ್ಲ ಎಂಕ್ ಆತು ಇಷ್ಟ ಇಜ್ಜಿ ದಿಸ್ ಈಸ್ ಗ್ರೀನ್ ಚಿಲ್ಲಿ ಖಾರ ಉಂಡು ಡಾರ್ಕ್ ಗ್ರೀನ್ ಇತ್ತಿನ ಚಿಲ್ಲಿ ಮಸ್ತ್ ಖಾರ ಉಪ್ಪುನು ಲೈಟ್ ಗ್ರೀನ್ ಇತ್ತಿನ ಚಿಲ್ಲಿ ಒಂದೇ ಖಾರ ಉಪ್ಪುನು ಆ್ಯಂಡ್ ಬ್ರೋಕಲಿ ನನ್ನ ಹಸ್ಬೆಂಡ್ಗೆ ಬ್ರೋಕಲಿ ಪಂಡ ಮಸ್ತ್ ಇಷ್ಟ ಎಂಕುಲ ಮಸ್ತ್ ಇಷ್ಟ ಬೊಕ್ಕ ಮುಂದಿದಾದ ತೂಕನ ಓಕೆ ದಿಸ್ ಇಸ್ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಬೊಕ್ಕ ಅಂಚನೆ ನಡುಟು ಶುಂಠಿ ಇತ್ತುಂಡು ವಿಮ್ ಸೋಪು ಎಂಗೆ ಕೆಲವರ ಸೋಪುಡು ದೆಕ್ಕಗ ಅಂದ ಹಾಪುಡು ಅಂಚ ಸೋಪ್ ಕನರೆ ಪಂಡೆ ಕೆಲವರ ಲಿಕ್ವಿಡ್ ಸೋಪುಡು ಮಸ್ತ್ ನೊರೆ ಬರ್ಪುಂಡು ದೆಕ್ಕರೆ ಖುಷಿ ಆಪುಂಡು ಸೊ ಅಂಚ ಸೋಪ್ ಕನಲೆ ಪಂಡೆ ಪೇರು ಎವ್ರಿ ಡೇ ಕಾಂಡೆಲ್ ಹಾಕಿನಾಗ ಪೇರು ಬೋಡು ಸೊ ಅಂಚಾದ ಪೇರು ಡೈಲಿ ಒಂಜಿ 1/2 ಲೀಟರ್ ಅಥವಾ 1 ಲೀಟರ್ ಅಂಚ ಬೋರ್ಡ್ ಹಾಕೊಂಡು ಸೊ ಅಂಚಾದ ಪೇರು ಬತ್ತನು ಬೊಕ್ಕ ಬಟಾಟೆ ಇಜ್ಜಿ ಅಂದೆ ನಮ್ಮ ಇಲ್ಲಡು ದಿನಾನೇ ಇಜ್ಜಿ ಐ ಮೀನ್ ಅಟ್ ಎನಿ ಕಾಸ್ಟ್ ಇಲ್ಲಡು ಬಟಾಟೆ ಒಂಜಿ ಖಾಲಿ ಅವರೇ ಇಜ್ಜಿ ನಮಕ್ ಮಸ್ತ್ ಸಾಧಾರಣ ಲಾಸಂಡ ರಪಕ ಬಟಾಟೆ ಮಲ್ತದ್ದು ತಿಂದು ಉಟ್ಪ ಯಾನ್ಲ ನಮಗೆಲ್ಲ ಶ್ರಾವ್ಯಲ ಕಂಪನಿ ಉಳ್ಳಲು ಟೊಮೆಟೊಲ ಕನದೇರಿ ಈರುಳ್ಳಿ ಕನರಿ ಮರತು ಪೂಂಡರಿಗೆ ಈರುಳ್ಳಿ ಇತ್ತುಂಡು ಬಟ್ ಈ ವೀಕ್ ಖಾಲಿ ಹಾಕೊಂಡು ಸೊ ಮನೋಲಿ ಈಸ್ ರೆಡಿ ಸೊ ಈ ಮನೋಲಿಗೆ ಲಾಸ್ಟ್ ಯಾನು ಆ್ಯಡ್ ಮಲ್ತಿದ್ದಿ ನಂಚಿನ ಮಸಾಲ MTR ಮ್ಯಾಜಿಕ್ ಮಸಾಲ ಒಂದೇ ನಿಕುಲ್ ಕನತದು ಟ್ರೈ ಮಲ್ಪುಲೆ ನಿಕಲೆಗೆ ಇಷ್ಟ ಅಂಡ ಬೇತೆ ಪಲ್ಯ ಮಲ್ಪುನಾಗ ನಿಕುಲ್ ಆ್ಯಡ್ ಮನ್ಪುಲಿ ಓಕೆನಾ ಎಂಕಂತೂ ಇಷ್ಟನೇ ಇತ್ತ ಟೇಸ್ಟ್ ಐ ಜಸ್ಟ್ ಲವ್ ಇಟ್ ಅಂಚ ನಿಕಲ್ ನೋಟು ಶೇರ್ ಮಲ್ತದೆ ಅಂಚನೆ ಅಲ್ಪ ಕಿಚನ್ ಉಂಡು ಅಲ್ಪ ಬಾಜನ ಉಂಡು ಅಟ್ಟಿಲ್ ಮಲ್ಪುನಾಗ ಅಂಚನೆ ಅವೇನಂತೂ ತೂ ಹಚ್ಚಿ ಇಗ್ನೋರ್ ಮಲ್ತು ಬಿಡ್ಲೆ ಫ್ರಿಡ್ಜ್ ಮಸ್ತ್ ಒಂಚೂರು ನರಕ ಆದಿತ್ತುಂಡು ಅಂಚಾದು ಅಂಚಿಡು ನಾನೊಂಜಿ ಸಾರು ರೆಡಿ ಅವನುಂಡು ಅವು ವಿಸಿಲ್ ಆಯ್ ನೆಟ್ಟ ದಾದ ಮಲ್ಪುನು ಹಾಲ್ ಕ್ಲೀನ್ ಮಲ್ಪುನು ಬೋರ್ಚಿ ಫ್ರಿಡ್ಜನ್ ಕ್ಲೀನ್ ಮಂತು ಬಿಡ್ಕ ಅವಾಗ ಫ್ರಿಡ್ಜ್ ತೂನಾಗ ಖುಷಿ ಆಪುನು ಫ್ರೆಶ್ ಆದಿತ್ತುಂಡ ಖುಷಿ ಆಪುನತೆ ಕ್ಲೀನ್ ಆದಿತ್ತುಂಡ ಸೊ ಅಂಚಾದು ಫ್ರಿಡ್ಜನ್ ಕ್ಲೀನ್ ಮಲ್ತೊಂದುಲ್ಲೆ ಪೂರ ಸಾಮಾನೆಲ್ಲ ದೆತ್ತಜಿ ಅವು ನನೋರ ನೆಕ್ಸ್ಟ್ ಅಥವಾ ಆಯ್ತು ನೆಕ್ಸ್ಟ್ ವೀಕ್ ಅಂಚ ಮಲ್ಪುಗ ಅಂದುಲ್ಲೆ ಪೂರ ಅವರ ಪಿದಾಯ್ ದೆತ್ತದು ಕ್ಲೀನ್ ಮಲ್ಪುಗ ಅಂದು ಬಟ್ ಇತ್ತೆ ಸದ್ಯಾಗ ಮೇಲ್ಮೇಲಡೆ ಮಿತ್ತಡಿತ್ತಿನ ತೀರ್ಥಕ್ಕೆ ಶಿಫ್ಟ್ ಮಲ್ತದು ಅವೇನು ಕ್ಲೀನ್ ಮಲ್ತದು ಐತ ಜಾಗಡೆ ಅಪ್ಪಗನೆ ದೀದು ಬಿಡಿಯೆ ಸೊ ಇಂಚ ನಿಕುಲು 8 ಸಲ ಫ್ರಿಡ್ಜ್ ಕ್ಲೀನ್ ಮನ್ಫರು ಯಾನ್ ಮಲ್ತೋಂದುಪ್ಪೆ ತೂಪೆ ಈತ ಸಲ ಅಂದು ದಾಲ ಇಚ್ಚಿ ಬಟ್ ಒಂಚೂರು ದಾದನ ಗಲೀಜ ಅಂಡು ಚೂರು ಆಯ್ಕೊಡ್ಲೆ ಮಲ್ಪುಜಿ ಕೆಲವರ ಚೂರು ಆಯ್ಕೊಡ್ಲೆ ಅಪ್ಪಗನೆ ಅಲ್ಪನೆ ಒಚ್ಚುದು ಬಿಟ್ಪೆ ಕೆಲವರ ಒಂಚೂರು ಜಾಸ್ತಿ ಮಸ್ತ್ ನರಕ ಮಸ್ತ್ ಅಸಹ್ಯ ಒಂಜಿ ಥರ ಫ್ರಿಡ್ಜ್ ತೆಪ್ಪುನಾಗ ಕಕ್ಕರೆ ಬರ್ಪುನ ಲೆಕ್ಕ ಪೂರ ದೀಪುಜಿ ಬಟ್ ಕೆಲವರ ಒಂಚೂರು ಗಲೀಜು ಉಪ್ಪುಂಡು ಏಪಲ ನಮ್ಮ ಡೈಲಿ ಒಂಜೇ ಮೂಡುಡು ಉಪ್ಪು ಜಾತೆ ಏಪಲ ನಮ್ಮ ಎವ್ರಿ ಡೇ ಲಕ್ಕದು ಫ್ರಿಡ್ಜನ್ ಕ್ಲೀನ್ ಮಲ್ತೊಂದು ಉಪ್ಪರ್ ಆ್ಯಪುಜಿ ಅವರವರ ಒಂಚೂರು ಗಲೀಜು ಹಾಕೊಂಡು ಸೊ ಇನ್ನಿದಾದನ ಮಸ್ತ್ ಒಂಚೂರು ಗಲೀಜು ಉಂಡು ಒಂದು ಫೀಲ್ ಆಂಡು ಸೊ ಅಂಚಾತ ಬೇಗ ಕ್ಲೀನ್ ಮಲ್ತದೆ ಆ್ಯಂಡ್ ಏನು ಚಿಡಿ ಸಾರು ರೆಡಿ ಆಂಡು ಸೊಪ್ಪು ಸಾರಾವೆ ಗ್ರೀನ್ ಕಲರ್ದ ಪದಿಪೆ ಸೊಪ್ಪು ಪಾಡ್ದು ಒಂಜಿ ಸಾರು ಮಲ್ತೆ ಆ್ಯಂಡ್ ಬೆಚ್ಚ ಕುದಿಯೊಂದುಂಡು ಸಾರ್ಲ ರೆಡಿ ಆಂಡು ಮನೋಲಿದ ಗೊಜ್ಜುಲ ಬೊಕ್ಕ ಪದಿಪೆ ಸೊಪ್ಪುದು ಸಾರ್ಲ ಫೈನಲಿ ರೆಡಿ ಆಂಡು ಆ್ಯಂಡ್ ಮೈ ವರ್ಕ್ ಈಸ್ ಡನ್ ಅಂಡ ಸಿಂಕ್ಡ್ ಕೆಲವೊಂಜಿ ಬಾಜನಲ್ ಉಂಡು ಅವೇನು ಪೂರ ಕ್ಲೀನ್ ಮಲ್ಪೋಡಾವೆ ಯಾನು ಮಲ್ಪುವೆ ನಾನೈತೆ ಪೂರ ಕಿಚನ್ದ ಪೂರ ಕೌಂಟರ್ ಟಾಪ್ನವರ ಕ್ಲೀನ್ ಮಲ್ಪೋಡು ನೀಟ್ ಅದು ದದಂಡಲ ಡಿಶ್ ವಾಶ್ ದದಂಡಲ ಪಾಡ್ದು ಕ್ಲೀನ್ ಮಲ್ಪೋಡು ಬೈ ದ ವೇ ಡೇಟ್ಸ್ ತಿನ್ನೊಂದುಲ್ಲೆ ಯಾನು ಈ ನಡುವೆ ಇಂಕೊಂಚೂರು ಮಸ್ತ್ ಸುಸ್ತಾ ಒಂದಿತ್ತುಂಡು ಗಡಿ ಆತ ಎನರ್ಜಿ ಇತ್ತುಜಿ ಸೊ ಅಂಚಾದು ಟೆಸ್ಟ್ ಮಲ್ಪನಾಗ ಹಿಮೋಗ್ಲೋಬಿನ್ ಅಂತೆ ಕಡಿಮೆ ಉಂಡು ಒಂದು ಡಾಕ್ಟರ್ ಪಂಡೇರು ಸೊ ಅಂಚಾದು ಚಿಕ್ಕು ಡೇಟ್ಸ್ ಪೂರ ಇಲ್ಲಡ್ ಕನತದಿತ್ತೇರು ಚಿಕ್ಕುಲ ಬರೋದು ಉಪ್ಪುಂಡು ಚಿಕ್ಕು ಬೊಕ್ಕ ಡೇಟ್ಸ್ ತಿನ್ನ ಹಿಮೋಗ್ಲೋಬಿನ್ ಒಂಚೂರು ಜಾಸ್ತಿ ಹಾಕೊಂಡು ಸೊ ಅಂಚಾದಿನಿ ಡೇಟ್ಸ್ ತಿನ್ನೊಂದುಲ್ಲೆ ಡೇಟ್ಸ್ ಹಿಮೋಗ್ಲೋಬಿನ್ ಕಡಿಮೆ ಇತ್ತುಂಡ ತಿನ್ಲೆ ಯಾನ್ ದಿನಾ ತಿನ್ಪುಜಿ ಸ್ಟೈಲ್ ಹೊಡಿತೆ ಡೇಟ್ಸ್ ಉಂಡು ಇಲ್ಲಡು ತಿನ್ನೋಲಿ ಬಟ್ ಹೆಂಗೆ ಕೊರೋರ ಡೇಟ್ಸ್
ತಿಂದು ಒಂಜಿತರ ಆಪುಂಡು ಇತ್ತೆ ನೆನಪಾಂಡು ಡೇಟ್ಸ್ ತಿನ್ಕಾನ್ ಫೀಲ್ ಆಂಡು ಅಂಚ ಡೇಟ್ಸ್ ತಿನ್ನೊಂದುಲ್ಲೆ. ಸೊ ನಿಕಲಿಗೆ ಮಿನಿ ಹಿಮೋಗ್ಲೋಬಿನ್ ಕಡಿಮೆ ಇತ್ತನ ಡೋಂಟ್ ವರಿ, ಹಿಮೋಗ್ಲೋಬಿನ್ ನ್ಯಾಚುರಲ್ ಅದು ನಮ್ಮ ತಿನ್ಪುನ ಫುಡ್ಡುಡೇ ಜಾಸ್ತಿ ಮಲ್ಪೊಲಿ. ಬಟ್ ಹಿಮೋಗ್ಲೋಬಿನ್ ಕಡಿಮೆ ಆಂಡ ನಮಕ್ ಕೆಲಸ ಮಲ್ಪರೆ ಪೂರ ಆತ್ ಇಂಟ್ರೆಸ್ಟ್ ಉಪ್ಪುಜಿ ಒಂಜಿತರ ಸುಸ್ತಾಪುಂಡು ಬಚ್ಚುಂಡು ಟಯರ್ಡ್ ಕೆಲಸ ಮನ್ಪರೆ ಲೇಜಿ ಮಸ್ತ್ ಬಚ್ಚುಂಡು. ಸೊ ಅಂಚಾದ್ ಅವು ಪೂರ ಫೀಲಿಂಗ್ ಇತ್ತು ನಿಕಲಿಗೆ ನಿಕಲ್ನ ಬಾಡಿಡ್ ಒಂಚೂರು ಹಿಮೋಗ್ಲೋಬಿನ್ ಕಡಿಮೆ ಉಂಡು ಅಂತ ಅರ್ಥ. ಹಿಮೋಗ್ಲೋಬಿನ್ ಪಂಡ ಬ್ಲಡ್ ಅವೇ ಗೊತ್ತು ಜಿನ ಪನೊಂದುಲೆ ಕಡಿಮೆ ಉಂಡು ಅಂತ ಅರ್ಥ. ಸೊ ಅಪ್ಪಗ ನಿಕಲು ಜಾಸ್ತಿ ಡೇಟ್ಸ್ ಚಿಕ್ಕು ಅವು ಪೂರ ತಿನ್ಲೆ ಫುಡ್ ತಿಂದೆ ಅವೇನು ಸರಿ ಮಲ್ಪೊಲಿ. ಸೊ ಇತ್ತೆ ಪೂರೆಲ್ಲ ಆ್ಯಂಡ್ ಸೆಟ್ ಮಲ್ಪೊಡು ಆ್ಯಂಡ್ ಸೆಟ್ ಮಲ್ಪೆ. ಆ್ಯಂಡ್ ಐ ಹೋಪ್ ನಿಕಲಿಗೆ ಇನ್ನಿತ ಈ ವಿಡಿಯೋ ಇಷ್ಟ ಆದಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್. ಸೀಸನ್ ಬಾಯ್.